ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, UPS ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್, ವೆಸ್ಟರ್ನ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM. Nama TV presents Anod Dance Mommy Dance. Dance mommy, dance mommy, dance mommy, dance mommy, dance. Hi, I'm Mamta. ಹುಡುಗಾಟಿಕೆಗೆ ಇನ್ನೊಂದು ಹೆಸರೇ ಅದು ಇವರು. ವೃತ್ತಿಯಲ್ಲಿ ಟೀಚರ್. ಇವರು ಮಾಡೋ ತುಂಟಾಟಿಕೆಗೆ ಪ್ರೀತಿಯ ಪತಿಯೇ ತಲೆ ಚಚ್ಕೊಳ್ತಾ ಇದ್ದಾರೆ. किसकी नजर का है असर, ये फिसलना जाए लबों से राज ये फिसलना जाए. ಸೊ ಒಂಜಿ ದಿನ ನಾನು ಫೇಸ್ಬುಕ್ ಬ್ರೌಸ್ ಮಾಡ್ತೊಂದಿನಾಗ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ದ ಅಡ್ವರ್ಟೈಸ್ಮೆಂಟ್ ತೂದಿತ್ತೆ. ಒಂದಿನ ಅಡ್ವರ್ಟೈಸ್ಮೆಂಟ್ ತೂದು ನಾನು ಇಲ್ಲಡೆ ಪೋದು ಪನ್ನ ಹಸ್ಬೆಂಡ್ ಪಂಡೆ ನಮ್ಮ ಕುಡ್ಲಡ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಪನ್ಪಿನ ಶೋ ನಮ್ಮ ಟಿ ವಿ ದಕ್ಕಲು ಮಲ್ತೊಂದುಲ್ಲೇರಿ ಯಾನ್ಲ ಒಂದೇಟ್ ಪಾರ್ಟಿಸಿಪೇಟ್ ಮಲ್ಪೆ ಪಂದು ಪಂಡೆ. ಅಪ್ಪಾಗ ಎನ್ನ ಹಸ್ಬೆಂಡ್ಗೆ ಡಾನ್ಸ್ ಪಂಡ ಮಸ್ತ್ ಇಷ್ಟ. ಎನ್ನ ಫ್ಯಾಮಿಲಿಡ್ಲು ಮಾತೆರೆಗ್ಲ ಡಾನ್ಸ್ ಪಂಡ ಡಾನ್ಸ್ ಇಷ್ಟ. ಹಸ್ಬೆಂಡ್ ಅವಡು, ಮಾಮಿ ಅವಡು, ಹಸ್ಬೆಂಡ್ನ ಮೆಗ್ಗೆ, ಎನ್ನ ಮೆಗ್ಗೆ, ಎನ್ನ ಮಮ್ಮಿ ಮಾತೆರೆಗ್ಲ ಡಾನ್ಸ್ ಪಂಡ ಇಷ್ಟ. ಸೊ ಯಾನು ಈ ವಿಷಯ ಪನ್ನಗನೆ ಡಾನ್ಸ್ ಮಮ್ಮಿ ಡಾನ್ಸ್ ಪನ್ಪಿನ ಪ್ರೋಗ್ರಾಮ್ ಬರ್ಪುಣು ಪನ್ನಗನೆ ಅವಳು ಮಾತಿರಲ್ಲ ಎಂಕ್ ಇಂದಿಟ್ಟು ಪಾರ್ಟಿಸಿಪೇಟ್ ಮಲ್ಪು ಬಂದು ಸಪೋರ್ಟ್ ಮಲ್ತೇರು. ಸೊ ಅಂಚ ಏನು ಅದಕ್ಕೆ ಈ ಪ್ರೋಗ್ರಾಮ್ಗೆ ರಿಜಿಸ್ಟರ್ ಮಲ್ತೆ ಆಯ್ ಬೊಕ್ಕ ಒಂಜಿ ದಾದಾಂಡಲ್ಲಿ ತೂಕ ಬಂದು ಇಂಚೆನೆ ರಿಜಿಸ್ಟರ್ ಮಲ್ತೀನಿ. ನಮ್ಮ ಟಿ ವಿ ದಕ್ಕಲು ಒಂಜಿ ದಿನ ಆಡಿಷನ್ಗೆ ಡೇಟ್ ಫಿಕ್ಸ್ ಮಲ್ತಿತ್ತೇರು. ಸೊ ಆಡಿಷನ್ದು ಪರ್ಫಾರ್ಮ್ ಮಲ್ತೆ. ಆಡಿಷನ್ ಪರ್ಫಾರ್ಮ್ ಮಲ್ಪರೆ ಏನು ಆ್ಯಕ್ಚುಲಿ ಇಂದೆಟ್ಟು ಈತು ಲೆವೆಲ್ ಮುಟ್ಟ ಬರಡು ಒಂದು ಎಕ್ಸ್ಪೆಕ್ಟ್ ಮಲ್ತದು ಈ ಇಂದಕ್ಕೆ ಜಾಯಿನ್ ಆತಿನತ್ತು ಇಂದಕ್ಕೆ ರಿಜಿಸ್ಟರ್ ಮಲ್ತೊಂದಿನತ್ತು ಲೈಫ್ ಉಡದು ಅದಂಡೆಲ್ಲ ಹೊಸ ತೇಪೆಲ್ಲ ಮಲ್ತೊಂದು ಪೋಡ್ ಪನ್ಪಿನ ಉದ್ದೇಶೋಡು ಒಂದಕ್ಕೋಸ್ಕರ ಜಾಯಿನ್ ಆಗ್ತೀನಿ. ಬಟ್ ಜಾಯಿನ್ ಆಯ್ನ ಒಂದು ಎಡ್ಡೆನೇ ಆಂಡಿ ಎಂಕ್ ಆಡಿಷನ್ಗೆ ನಮ್ಮ ಟಿ ವಿ ದಕ್ಕಲು ಡೇಟ್ ಫಿಕ್ಸ್ ಮಲ್ತದೆ. ಈ ದಿನ ಆಡಿಷನ್ ಉಂಡು ಪನ್ನಾಗ ಎಂಕ್ ಫಸ್ಟ್ ದಾದ ಮಲ್ಪೋಡು ಒಂದಾಯ್ಜಿ ಆಡಿಷನ್ಗೆ ಡೇಟ್ ಫಿಕ್ಸ್ ಆಗ್ತದೆ. ನಾನು ಎಂಚಿನ ಡಾನ್ಸ್ ಮಲ್ಪು ದಯಪಂಡೆ ನಾನು ಡಾನ್ಸ್ ಡಿಸ್ಕಂಟಿನ್ಯೂ ಮಲ್ತದೆ ಮಸ್ತ್ ಸಮಯ ಆದಿತ್ತೇನೆ. ಸೊ ವರಾನೆ ಈ ಒಂದು ದಿನ ಆಡಿಷನ್ ಉಂಡು ಪನ್ನಾಗ ಎಂಕ್ ಮಸ್ತ್ ಪೋಡಿಗೆ ಆದಿತ್ತೇನೆ. ಬಟ್ ಓಕೆ ಮಲ್ತು ತೂಕ ಒಂದೊಂದು ಮಲ್ಲ ಸ್ಟೇಜ್ ನಮಕ್ ಪರ್ಫಾರ್ಮ್ ಮಲ್ಪರೆ ತಿಕ್ಕೊಂದುಂಡು ದಾಯೆ ಚಾನ್ಸ್ ಬುಟ್ಪಿನಿ ಪಂದು ಎನ್ನದು ಯೂಟ್ಯೂಬ್ ಮತ್ತು ಸರ್ಚ್ ಮಲ್ತದ್ದು ಒಂಜಿ ಡಾನ್ಸ್ ರೆಡಿ ಆಯೆ. ನೆಕ್ಸ್ಟ್ ರೌಂಡಿಗೆ ಹೋಗುವಾಗ ಮ್ಯೂಸಿಕ್ ಕ್ವಾಲಿಟಿ ಬೆಟರ್ ಇರಬೇಕು. ಅದ್ರದ್ದು ಅರ್ಥ ಆಯ್ತಾ ಏನು ಅಂತೇಳಿ? ಸ್ವಲ್ಪ ಅರ್ಥ ಆಯ್ತು. ಅರ್ಥ ಆದರೆ ಅರ್ಥ ಆಗಲಿ ಬಂದುಬಿಡಿ. ಥ್ಯಾಂಕ್ ಯು ಮ್ಯಾಮ್. ಥ್ಯಾಂಕ್ ಯು ಸರ್. ಆಡಿಷನ್ ರೌಂಡ್ ಸಿಲೆಕ್ಷನ್ ಆಯ್ಬೊಕ್ಕ ದಾದ ಮಲ್ಪನೊಂದು ಥಿಂಕ್ ಮಲ್ತೊಂದಿತ್ತ. ಲೈಕ್ ಆಡಿಷನ್ ರೌಂಡ್ ಮಾತೆ ಕಂಟೆಸ್ಟೆಂಟ್ ಡಾನ್ಸ್ ತುದಾಯ್ಬೊಕ್ಕ ಒಂದು ನಮ್ಮನೆ ರೆಡಿ ಮಲ್ತಂದ ನಮಕ್ ನೆಕ್ಸ್ಟ್ ಕಾಂಪೀಟ್ ಮಲ್ಪರೆ ಯಾವಂದು ಪಂದು ಎಂಕ್ ಏರ್ ಕೊರಿಯೋಗ್ರಾಫರ್ ಏರಂಡಲ್ಲ ಕಾಂಟ್ಯಾಕ್ಟ್ ಮಲ್ಪೋಡು ಅಕಲ್ಡ ಡಾನ್ಸ್ ಕಲ್ಪೋಡು ಒಂದು ಇನ್ನೊಂದಿತ್ತ. ಇದಾಯ್ಪಂಡ ಎಂಕ್ ಯಾನ್ ಡಾನ್ಸ್ ಪ್ರೊಫೆಷ್ನಲ್ ಡಾನ್ಸರ್ ಲತ್ತ ಇಂಚೆನೆ ಬೇತೆ ಕಡೆಗೆ ಪೋದು ಏರ್ನೊಟ್ಟಿಗೆ ಡಾನ್ಸ್ ಪ್ರೋಗ್ರಾಮ್ ಕೊರ್ತಿನ್ಲ ಇಜ್ಜಿ ಇದ ಮುಟ್ಟ. ಸೊ ಕೊರಿಯೋಗ್ರಾಫರ್ಸ್ನ ಈಗ ಪರಿಚಯನೇ ಇಜ್ಜಿ ಏರ್ನಲ್ಲ ಇದ ಮುಟ್ಟ ಆನಿ ಮುಟ್ಟ ಆಡಿಷನ್ ಆನ ಮುಟ್ಟ
ಏರ್ನೆಲ್ಲ ಪರಿಚಯ ಇತ್ತಜಿ. ಸೊ ಅಂಚನೆ ಮಾತಾಡಲ್ಲ ಪಂದಿತ್ತೆ ಎಂಕೆ ಏರಂಡಲ್ಲ ಎಡ್ಡೆ ಕೊರಿಯೋಗ್ರಾಫರ್ಸ್ ಇತ್ತನ ಪನ್ಲೆ ಪಂದು ಅಂಚನಾಗ ಎನ್ನ ಸ್ಟೂಡೆಂಟ್ ಹೊಡ್ತೀನಿ ನಿವೇದಿತಾ ಪಂದು ಆಲ್ ಪ್ರಮೋದ್ ಆಳ್ವ ಸರ್ನ ಕಾಂಟ್ಯಾಕ್ಟ್ ನಂಬರ್ ಕೊರಿಯಲ್. ಸೊ ಆ ದಿನ ಲೈಕ್ ಇಟ್ ವಾಸ್ ಅ ಲಕ್ಕಿ ಡೇ ಫಾರ್ ಮೀ. ದಯಪಂಡ ಪ್ರಮೋದ್ ಆಳ್ವ ಸರ್ ಕೊರಿಯೋಗ್ರಾಫರ್ ಅದು ಬರ್ರ ಮೇನ್ ರೀಸನ್ನೇ ಏನ ಸ್ಟೂಡೆಂಟ್ ಆರ್ನ ನಂಬರ್ ಕೊರ್ನೇದ ಹತ್ರ. ಸೊ ವಾಯ್ ಬೊಕ್ಕ ಸರ್ನಿಗೆ ಕಾಂಟ್ಯಾಕ್ಟ್ ಮಾಡ್ತೀವಿ ಸರ್ ಇಂಚೆ ನಾನು ಆಡಿಷನ್ ರೌಂಡು DMD ಡಾನ್ಸ್ ಮಮ್ಮಿ ಡಾನ್ಸ್ಡು ಸಿಲೆಕ್ಟ್ ಆತೆ. ಸೊ ನೆಕ್ಸ್ಟ್ ರೌಂಡು ಈರೆಂಕ ಗೈಡ್ ಮಲ್ಪೋಡು ಪನ್ನಾಗ ಸರ್ ಎಗ್ರಿ ಆಯರು. ಬಟ್ ಫಸ್ಟ್ ಏನ ಡಾನ್ಸ್ ತೂವೋಡು ಪಂಡೇರಾರಿ ಡಾನ್ಸ್ ಎಂಚ ಮಲ್ಪೋರು ಎಂಕ ತೂವೋಡು ಓಕೆ ಅವು ಪಂದು ಅವರಿಗೆ ಡಾನ್ಸ್ ಮಲ್ತು ತೋಚ್ಪಾಯೆ ಅವಕ್ಕೆ ಡಾನ್ಸ್ ತೂಬೇಕಾರೆ ಓಕೆ ನಾನು ಇದಕ್ಕೆ ಕೊರಿಯೋಗ್ರಫಿ ಮಲ್ಪು ಏನು ಪಂಡೇರು. ಸೊ ಮಸ್ತ್ ಖುಷಿ ಆಂಡು ಮ್ಯಾಂಗ್ಳೂರ್ದ ಫೇಮಸ್ ಕೊರಿಯೋಗ್ರಾಫರ್ ಪ್ರಮೋದ್ ಆಳ್ವ ಸರ್ ಎಂಕ್ ಕೊರಿಯೋಗ್ರಫಿ ಮಲ್ಪರ ಎಗ್ರಿ ಆಯರು ಪಂದು ಅಯ್ಯಕ್ಕ ಇಂಚೆನೆ ಜರ್ನಿ ಪೋಂಡು ಸರ್ ಎಂಕ್ಲೆ ಕೊಂಜಿ ನೆಕ್ಸ್ಟ್ ರೌಂಡ್ ಆ್ಯಕ್ಚುಲಿ ಆಡಿಷನ್ ಆಯ್ಬಕ್ಕ ಫ್ಯಾಮಿಲಿ ರೌಂಡ್ ಒಂದಿತ್ತು. ಫ್ಯಾಮಿಲಿ ರೌಂಡು ನಮ್ಮ ಫ್ಯಾಮಿಲಿದ ಏರಾಂಡಲ್ಲ ನಮ್ಮೊಟ್ಟಿಗೆ ಡಾನ್ಸ್ ಮಲ್ಪೋಡು ಪಂದು. ಸೊ ಈ ರೌಂಡಿಗೆ ಸರ್ ಎಂಕ್ಲೆಗೆ ಥೀಮ್ ಬೊಕ್ಕ ಡಾನ್ಸ್ ಕಲ್ಪಾಯರೆ ರೆಡಿ ಆಯರು. ಸೊ ಫ್ಯಾಮಿಲಿ ಎಂಕ್ಲಿನೊಟ್ಟಿಗೆ ಡಾನ್ಸ್ ಏರು ಮಲ್ಪುನು ಪಂದು ಥಿಂಕ್ ಮಲ್ತೊಂದಿತ್ತ. ಫ್ಯಾಮಿಲಿದು ಆ್ಯಕ್ಚುಲಿ ಮಾತೆಲ್ಲ ಡಾನ್ಸ್ ಮಲ್ಪೇರು ಬಟ್ ಇಂದು ಈತ್ ಮಲ್ಲ ಸ್ಟೇಜ್ ಡಾನ್ಸ್ ಪರ್ಫಾರ್ಮ್ ಮಲ್ಪೋಡತ್ತ. ಸೊ ಏರನ್ನು ಥಿಂಕ್ ಮಲ್ಪೊಂದು ಪುನಗ ಎಂಕ್ ಬೊಕ್ಕ ಬೇತೆ ಆ್ಯಕ್ಚುಲಿ ಫಾರ್ ರಿಲೇಷನ್ಡ್ ಮಸ್ತ್ ಡಾನ್ಸರ್ಸ್ ನಕ್ಲು ಉಳ್ಳೇರು ಫ್ಯಾಮಿಲಿಡ್. ಬಟ್ ಎಂಕ್ ಅಕ್ಲೇಂದೆ ತೊಂಡ ಎಂಕ್ ಎನ್ನೊಟ್ಟಿಗೆ ಡಾನ್ಸ್ ಪ್ರಾಕ್ಟೀಸ್ ಮಲ್ಪರೆ ಬಂಗ ಆಪುಂಡು ಪಂಡ ಎಂಕ್ ಎಲ್ಲಿಯ ಬಾಲೆ ಉಂಡು ಅಲ್ಲೇನು ಬುಡ್ದೇನು ಬೇತೆ ಕಡೆಗೆ ಪ್ರಾಕ್ಟೀಸ್ ಮಲ್ಪರೆ ಪೋಡು. ಸೊ ಅಂಚ ಮತ್ತು ವಿಷಯ ಉಪ್ಪುನಾಗ ನಾನು ಮೆಗ್ದಿಯನ್ನು ಆ್ಯಕ್ಚುಲಿ ಡಾನ್ಸ್ ಮಲ್ಪು ಅಲ್ಲಿ ಸ್ಕೂಲು ಕಾಲೇಜಸ್ ಮತ್ತು ಡಾನ್ಸ್ ಪ್ರೋಗ್ರಾಮ್ ಕೊರೋನಿತ್ತಲ್ಲ ಡಾನ್ಸ್ ಮಲ್ತೊಂದಿತ್ತಲ್ಲ ಮದ್ಮಾಯ್ ಬುಕ್ ಅಂತ ಡಿಸ್ಕಂಟಿನ್ಯೂ ಆದಿತ್ತು. ಸೊ ಮೆಗ್ದಿದ ಬೋದಕ್ಕೆ ಅಂದೇನು ಈ ಅನ್ನೊಟ್ಟಿಗೆ ಫ್ಯಾಮಿಲಿ ರೌಂಡು ಡಾನ್ಸ್ ಮಲ್ಪೋಡು ಬಂದು ಫಸ್ಟಿಗೆ ಅಲ್ಲಿ ಲೈಕ್ ಪಿರಜಾರಿಯಲ್ಲಿ ಹೆಸಿಟೇಟ್ ಮಲ್ತಲ್ಲಿ ದಯಪಂಡ ಅಲ್ಲ ಡಾನ್ಸ್ ಬುರ್ದು ಮಸ್ತ್ ಸಮಯ ಆದಿತ್ತು. ಬಟ್ ಫೋರ್ಸ್ ಮಲ್ತದು ಒಂದು ಮಲ್ಲ ಸ್ಟೇಜ್ ನಮಗೆ ತಿಕ್ಕುನು ಬಂದು ಅಕ್ಲೆ ಅಲ್ಲಿ ಒಪ್ಪ ಅದು ಬೊಕ್ಕ ಎಂಜಲ ಡಾನ್ಸ್ ಪ್ರಾಕ್ಟೀಸ್ ಮಲ್ತ ಫ್ಯಾಮಿಲಿ ರೌಂಡು ಎಂಕಲ್ ಮಲ್ತಿನ ಡಾನ್ಸ್ ಮೋಹಿನಿ ಭಸ್ಮಾಸುರ. ಆ್ಯಕ್ಚುಲಿ ಮೋಹಿನಿ ಭಸ್ಮಾಸುರದ ಆಯ್ ಪಂಡ ಅವು ಆ್ಯಕ್ಚುಲಿ ಡಾನ್ಸ್ದನೇ ಕಾನ್ಸೆಪ್ಟ್ ಅವು ಡಾನ್ಸ್ ಇತ್ತೆ ದುಂಬುರ್ದು ಇತ್ತೆದ ಕಾನ್ಸೆಪ್ಟ್ ಅತ್ತವೆ ಆ್ಯಕ್ಚುಲಿ ಪುರಾತನ ಕಾಲದ್ದು ಬೈದಿತ್ತಿನ ಕಾನ್ಸೆಪ್ಟ್. ಸೊ ಅದಕ್ಕೋಸ್ಕರ ನಮ್ಮ ಒಂದು ಡಾನ್ಸ್ ಪ್ರೋಗ್ರಾಮ್ ಆಯ್ನತ್ತ ಹತ್ರ ಓಲ್ಡ್ ಕಾನ್ಸೆಪ್ಟ್ ಡಾನ್ಸ್ದನೇ ಕಾನ್ಸೆಪ್ಟ್ ದತ್ತೊಂದು ಎಂಕಲು ಡಾನ್ಸ್ ಆ ಕಾನ್ಸೆಪ್ಟ್ ಮಿತ್ತು ಸರ್ ಪನ್ಲೆಕ್ಕ ಸರ್ನ ಗೈಡೆನ್ಸ್ ದತ್ತೊಂದು ಪ್ರಾಕ್ಟೀಸ್ ಮಲ್ತೀನಿ. ಸೊ ಪ್ರಾಕ್ಟೀಸ್ ಮಲ್ಪುನಾಗ ಮಾತ್ರ ಇಟ್ ವಾಸ್ ಹಾರಿಬಲ್ ಲೈಕ್ ಅಲ್ಲ ಟೈಮ್ಲ ಅಡ್ಜಸ್ಟ್ ಆವಡು ಎನ್ನ ಟೈಮ್ಲ ಅಡ್ಜಸ್ಟ್ ಆವಲ್ಲ ಅಲ್ಲ ಲೆಕ್ಚರರು. ಸೊ ಎಂಕ್ಲ ಇಲ್ಲಡೆ ಬರ್ತದೆ 5 ಗಂಟೆ ಮಟ್ಟ ಕ್ಲಾಸ್ ತಿತ್ತೊಂಡು ಬೊಕ್ಕ ಇಲ್ಲಡೆ ಬರ್ತದೆ ಎಂಕ್ಲ ಜೋಕುಲೆಗ್ ಮತ್ತು ತಿನ್ಪಾದು ಎಂಕ್ಲನ ಕೆಲಸ ಮುಗೀತದು ಬೊಕ್ಕ ಎಂಕ್ಲು ಡಾನ್ಸ್ ಪ್ರಾಕ್ಟೀಸಿಗೆ ಕುಲೋಡಿತ್ತುಂಡು. ಬಟ್ ಇಟ್ ವಾಸ್ ಓಕೆ ಇಟ್ ವೆಂಟ್ ಆನ್ ವೆಲ್. ಪ್ರಾಕ್ಟೀಸ್ ಆಯ್ಬೊಕ್ಕ ಫ್ಯಾಮಿಲಿ ರೌಂಡ್ದ ಕಾಂಪಿಟೇಷನ್ ದಿನ ಬತ್ತಂಡು ಪರ್ಫಾರ್ಮ್ ಅಲ್ತಿ ನಾನಿ ಮಾತ್ರ ಈತ್ ಮುಟ್ಟ ಕಷ್ಟ ಬತ್ತಿನಕ್ಕೆ ಎಂಕ್ಲೆಗ್ ಸಾರ್ಥಕ ಅಂಡು ಬಂದೇನು ದಾಯ್ಪಂಡ ಆ ರೌಂಡ್ದ ಮೂಜಿ ಜಡ್ಜಸ್ಲ ಎಂಕ್ಲೆಗ್ ಎಡ್ಡೆ ಕಮೆಂಟ್ಸ್ ಕೊಡ್ತೀರಿ. ಸೊ ಇಟ್ ವಾಸ್ ಅ ವೆರಿ ಮೆಮೊರೇಬಲ್ ಡೇ ಫಾರ್ ಮೀ. ಅರುಣ್ ಆಳ್ವ ಸರ್ ಅವಾರ್ಡ್ ದೀಕ್ಷಿತಾ ಆಚಾರ್ಯ ಅವಾರ್ಡ್ ಕಾರ್ನೆಲ್ ಸರ್ ಅವಾರ್ಡ್ ಮೂಜಿದ ಎಕ್ಸ್ಪೆಕ್ಟೇ ಮಲ್ತಿತ್ತು ಎಂಕುಲು ಅಂತ ಆತ ಎಡ್ಡೆ ಕಮೆಂಟ್ಸ್ ಕೊರುವೇರಂದು ಸ್ಪೆಷಲಿ DMD ರೇರ್ಲಿ ದಿಕ್ಕು ನಂಚಿಂದ ಕಾರ್ನೆಲ್ ಸರ್ನ ಥರ್ಡೇಲ್ ಪರ್ಫಾರ್ಮೆನ್ಸ್ ಪನ್ಪಿನ ಕಮೆಂಟ್ಸ್ ಸಿಕ್ಕಿದ್ದನು. ಸೊ ಇಟ್ ವಾಸ್ ಲೈಕ್ ಡ್ರೀಮ್ ಕಮಿಂಗ್ ಟ್ರೂ ಪನ್ಪಿರತ್ತೆ ಅಂಚ. Irna Ononji expression wise awesome. So overall the best. I like your performance. All the best. Thank you. Thank you sir. Thank you.
ಫ್ಯಾಮಿಲಿ ರೌಂಡ್ ಆಯ್ಬಕ್ಕ ನಮ್ಮ ಟಿ ವಿ ನಮಗೆ ಇನ್ಫಾರ್ಮೇಷನ್ ಬರ್ತದೆ ಅದು ಪಂಡ ನೆಕ್ಸ್ಟ್ ರೌಂಡು ಥೀಮ್ ರೌಂಡ್ ಬಂದು ಈ ಥೀಮ್ ರೌಂಡು ಮಾತ ಮಮ್ಮಿ ಕಂಟೆಸ್ಟೆಂಟ್ಸ್ನಕ್ಲೇನು 4 ಗ್ರೂಪಿಗೆ ಡಿವೈಡ್ ಮಾಡ್ತದೆ 4 ಗ್ರೂಪಿಗೂ ಒಂದೊಂದು ಥೀಮ್ ಕೊರ್ಪೇರ್ ಬಂದು ಸೊ ಐತೆ ಎಂಕ್ ತಿಕ್ಕದಿನ ಥೀಮ್ ವುಮನ್ ಸೊ ನಮಕ್ ಥೀಮ್ ತಿಕ್ಕದಾಯ್ಬೇಕು ಆ್ಯಂಡ್ ಪ್ರಮೋದ್ ಸರ್ದ ಪೋತ್ ಪಂಡ ಇಂಚೆ ಸರ್ ವುಮನ್ ಥೀಮ್ ತಿಕ್ಕದನ್ನು ಮುಂದೆ ತಮಿತ ನಮ್ಮ ಪರ್ಫಾರ್ಮಲ್ ಕೊಡಿ ಸಲ ಅಂದು ಅಂಚ ಆರಡ ಪನ್ನಾಗ ಸರ್ ಒಂಜಿ ಪ್ಲ್ಯಾನ್ ಮಲ್ತದ್ದು ನಮ್ಮ ಇಂಚೆ ಮಲ್ಪುಗ ಅಂದು ಪಂಡೇರು ಪ್ಲ್ಯಾನ್ ದಾದ ಪಂಡ ಯೂಶ್ವಲಿ ಮಾತೆಲ್ಲ ಮಲ್ಪುಂದಾದ ಪಂಡ ವಿಮೆನ್ ಎಕ್ಸ್ಪ್ಲಾಯಿಟೇಷನ್ ಬುಲಿಪುನು ಆ ಟೈಪ್ದನೇ ಪರ್ಫಾರ್ಮೆನ್ಸ್ ಆ್ಯಕ್ಟ್ ನಮ್ಮ ದೂಪ ಸೊ ನಮ್ಮ ಈ ಸತಿ ಅಂಚ ಮಲ್ಪುನ್ ಬರ್ತೀವಿ ಅಂತ ಡಿಫ್ರೆಂಟ್ ಆದ ಮಲ್ಪುಗ ನಮ್ಮ ಒಂಜಿ ಕಾಮನ್ ಗರ್ಲ್ ತಂದು ಆ ಗರ್ಲ್ನ ಲೈಫ್ ಎಂಚ ದಾದ ಮತ್ತು ಅಲ್ಲಿ ಎಂಚ ನಡತೊಂದು ಪೋಪುಂಡಲ್ಲ ಲೈಫ್ ಅಲ್ಲಿ ಲೈಫ್ ಏತು ಸ್ಯಾಕ್ರಿಫೈಸ್ ಮಲ್ಪು ಅಲ್ಲಿ ಆ ಸ್ಯಾಕ್ರಿಫೈಸ್ ಮಲ್ತುಂಡಲ್ಲ ನಮ್ಮ ಹಠ ಬುರ್ಜಿಡ ನಮ್ಮ ಗಿವ್ ಅಪ್ ಮಲ್ತುಜಿಡ ಅಲ್ಲಿ ಓ ಹೈಟ್ಗಳ ರೀಚ್ ಆವಲಿ ಪನ್ಪಿನಂಚಿನ ಮೆಸೇಜ್ ಕೊರ್ಪಿನಂಚಿನ ಆ್ಯಕ್ಟ್ ಮಲ್ಪುಗ ಪಂಡ ನಮ್ಮ ಸರ್ ನಮಕ್ ಪಂಡೇರು ಸೊ ಅಂಚನೆ ಅವ್ರ ಪ್ಲ್ಯಾನ್ ಮಲ್ತದು ನಮಕ್ ಆ ಡಾನ್ಸ್ಗೆ ಕೊರಿಯೋಗ್ರಫಿ ಮಲ್ತು ಕೊರಿಯೋದು ಪರ್ಫಾರ್ಮೆನ್ಸ್ ಆಯ್ಬಕ್ಕ ಎಂಕ್ಲೆ ಜಜಸ್ನಕ್ಲೆ ಕಮೆಂಟ್ಸ್ ಕೇಂದು ಎಂಕ್ಲೆ ನಂಬರ್ ಅದು ಇದಾಯ್ಪಂಡ ಆತ ಲೈಕ್ ಪ್ರೀವಿಯಸ್ ರೌಂಡ್ ಕಮೆಂಟ್ಸ್ ಕೊಡ್ತಿಲ್ಲಕ್ಕನೆ ಇದೆಲ್ಲ ಎಡ್ಡೆ ಕಮೆಂಟ್ಸ್ ಕೊಡ್ತಿತ್ತೇರು ಒಂದು ಮತ್ತೆ ಆ್ಯಕ್ಚುಲಿ ನಾನು ಲೈಫ್ ಎಕ್ಸ್ಪೆಕ್ಟ್ ಮಲ್ದಿತ್ತು ಎಸ್ಪೆಷಲಿ ಈ ರೌಂಡ್ಲೆ ಎಂಕ್ಲೆಗೆ ಕರ್ನಲ್ ಸರ್ ತೆಡಿಲ್ ಪರ್ಫಾರ್ಮೆನ್ಸ್ ಅಂತ ಬಂದಿತ್ತೇರು ಸೊ ಅವೇನ್ ಕೇಂದು ಮಸ್ತ್ ಖುಷಿ ಆದಿತ್ತು ಪ್ರೀವಿಯಸ್ ಫ್ಯಾಮಿಲಿ ರೌಂಡ್ ಆಸ್ ವೆಲ್ ಆಸ್ ಕೂಡ ಥೀಮ್ ರೌಂಡ್ಲ ಬ್ಯಾಕ್ ಟು ಬ್ಯಾಕ್ 2 ತೆರಿಲ್ ಪರ್ಫಾರ್ಮೆನ್ಸ್ ಪನ್ಪಿನ ಅವು ಲೈಕ್ ಅವು ಪಂಡ್ರೇ ಸಾಧ್ಯ ದಾದ ಫೀಲ್ ಆಪುಂಡು ಪಂದ ಅವು ಅದನ್ನ ಕಮೆಂಟ್ಸ್ ಕೇಳಿನಾಗ ಒಂಜಿ ಎಡ್ಡೆ ಥಿಂಗ್ ದಾದ ಪಂಡ ಈ ಡಾನ್ಸ್ ಮಮ್ಮಿ ಡಾನ್ಸ್ ಪಾರ್ಟಿಸಿಪೇಟ್ ಮಲ್ತ ಆಯ್ಬೊಕ್ಕ ಮಾತೆಲ್ಲ ಐತೆ ನಾನು ಐಡೆಂಟಿಫೈ ಮಲ್ತೊಂದುಲ್ಲೇರು ಫಾರ್ ಎಕ್ಸಾಂಪಲ್ ಒಂದು ದಿನ ನಾನು ಲೈಕ್ ಡಾಕ್ಟರ್ ನಡೆ ಪೋದಿತ್ತೆ ಡಾಕ್ಟರ್ ನಡೆ ಪೋದು ಪುನಾಗ ಒಂಜಿ ಪೊಣ್ಣು ಪನ್ನ ಇದೇ ನಾನು ಓಲಾ ತೂತೆ ಪಂದು ಆಯ್ತು ಕಾಲೇ ಥಿಂಕ್ ಮಾಡ್ತಿದ್ದು ಇದು ಡಾನ್ಸ್ ಟಿವಿಡ್ ಬರ್ಪಾರ ಅಂದ್ರೆ ಈಗ ಅಂದು ಡಾನ್ಸ್ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಾಡ್ತಂದಿಲ್ಲ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇಡತ್ತೆ ಎಂತಕೇನಂದಿಲ್ಲ ಅವೇನ್ ಲೈಕ್ ಅವೇನ್ ಕೇಳಿನಾಗ ಮಸ್ತ್ ಖುಷಿ ಹಾಕೊಂಡು ದಯಪಂಡ ಲೈಕ್ ಈ ಜರ್ನಿಡ್ ಲೈಫ್ದ ಜರ್ನಿಡ್ ಎಕ್ಸ್ಪೆಕ್ಟ್ ಮಲ್ಪಂದಿ ನಂಚಿಂದ ಎಕ್ಸ್ಪೀರಿಯನ್ಸ್ ಉಂದು ಮತ್ತ ಸೊ ಇಂಚಿನ ಎಕ್ಸ್ಪೀರಿಯನ್ಸ್ ನಮಕ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇಂಚ ತಿಕ್ಕೊಂದುಂಡು Mommy dance. कोई इतना अपना लागे मेरा लागा ये दिल जैसे धड़के उसमें मुझे जो हुआ है इसकी ना दवा है किसी ने छुआ है दिल ये किसकी नजर का है असर राज ये फिसल ना जाए हर घड़ी बदल रही है रूप जिंदगी छाँव है कभी कभी है धूप जिंदगी हर पल यहाँ जी भर जियो जो है समा कल हो न हो ನಾನು ನಂಬಿರುವ ಈ ಕಲೆ ಎಂದೂ ನನ್ನ ಕೈ ಬಿಡಲ್ಲ ಏನೇ ಯಾವಾಗ ನೋಡಿದ್ರು ಗೆಜ್ಜೆ ಕಟ್ಟಿ ಕುಣಿತಾ ಇದ್ಯಾ ಮದ್ವೆ ಆಗುವ ಆಲೋಚನೆ ಇಲ್ವಾ ಒಂದು ಒಳ್ಳೆ ಸಂಬಂಧ ಬಂದಿದೆ ಇಲ್ಲಮ್ಮ ಇಷ್ಟು ಬೇಗ ಮದುವೆ ಬೇಡ ನನಗೆ
ಡಾನ್ಸ್ ಮಮ್ಮಿ ಡಾನ್ಸ್ಡ್ ಫ್ಯಾಮಿಲಿ ರೌಂಡ್ ಸೆಮಿಫೈನಲ್ ರೌಂಡ್ ಆಯ್ಬೊಕ್ಕ ನೆಕ್ಸ್ಟ್ ದಾದ ಅಂದು ಥಿಂಕ್ ಮಲ್ತೊಂದು ಪುನಗ ಸಡನ್ ಒಂಜಿ ಬಾಂಬ್ ಊರ್ಲೆಕ ನೆಕ್ಸ್ಟ್ ನಿಕ್ಲಿ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಮಲ್ಪೊಡು ಪಂದೆಂಕ್ಲೆಗೆ ನಮ್ಮ ಟಿವಿದು ಇನ್ಫಾರ್ಮೇಷನ್ ಬತ್ತುಂಡು. ಸೊ ಆಲ್ರೆಡಿ ಈತ್ ರೌಂಡ್ ಆಲ್ರೆಡಿ ಕಾಂಪಿಟೇಷನ್ ಮಸ್ತ್ ಟಫ್ ಇತ್ತುಂಡು. ಸೊ ಈ ಸೋಲೋ ಮಲ್ಪನಾಗನೇ ಮಸ್ತ್ ಪ್ರಾಕ್ಟೀಸ್ ಮಲ್ಪನಾಗ ಮಸ್ತ್ ಕಷ್ಟ ಒಂದಿತ್ತು. ಇತ್ತೆ ಸೆಮಿಫೈನಲ್ ರೌಂಡ್ಗೆ ನನ್ನ ಎಂಕಲು ಗ್ರೂಪ್ ಪರ್ಫಾರ್ಮೆನ್ಸ್ ಪನ್ನಾಗ ಎಂಕಲಿಗೆ ಲೈಕ್ ಆಕಾಶ ತಿರ್ತಿತ್ತು ತರತಮಿರ್ತಿ ಬೂರ್ಲೆ ಕಾಂಡು ದಾಯಪಂಡ ಸೋಲೋ ಅಂಡ್ ಅಟ್ಲೀಸ್ಟ್ ಎಂಚಾಂಡೆಲ್ಲ ಪ್ರಾಕ್ಟೀಸ್ ಮಲ್ಪೊಲಿ. ಇತ್ತೆ ನನ್ನ ಗ್ರೂಪ್ ಪತ್ತಂಡ ಗ್ರೂಪ್ ದಕ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪೊಡು ಅಕ್ಲ ಟೈಮ್ ಎಂಕ್ಲ ಟೈಮ್ ಅಡ್ಜಸ್ಟ್ ಆವಡು ಅಂಚ ಲೈಕ್ ಗ್ರೂಪ್ ರೌಂಡ್ ಮಸ್ತ್ ಕಷ್ಟ ಆದಿತ್ತು ಎಂಕ್ಲೆಗೆ. ಬಟ್ ಆಂಡಲ್ಲ ಕಾಂಪಿಟೇಷನ್ ಪನಿ ಬೊಕ್ಕ ನಮ್ಮ ವೈಕ್ಲ ಪಿರಾಜಾರ್ರೆ ಬಲ್ಲಿ ಎಕ್ಲು ಓಕ ಚಾಲೆಂಜ್ ಕೊಂಡಲ್ಲ ನಮ್ಮ ಮಲ್ಪೊಡೆ. ಸೊ ಎಗ್ರಿ ಆದ ಗ್ರೂಪ್ ಎಗ್ ತಿಕ್ಕಿಯರ್ ಎಂಕ್ಲೆಗೆ ಎಡ್ಡೆ ಗ್ರೂಪ್ ತಿಕ್ಕಿಯರ್ ಸುರತ್ ಕಲ್ದ ಡಿಟ್ರಿಕ್ಸ್ ಡಾನ್ಸ್ ಟ್ರೂಪ್ ಅಂದು ಅಕ್ಲೋಟಿಗೆ ನಾನು ಪರ್ಫಾರ್ಮ್ ಮಲ್ತೀನಿ. भीगी भीगी सी है रातें, भीगी भीगी यादें, भीगी भीगी बातें, भीगी भीगी आंखों में कैसी नमी है. आहा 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 आहा. सपनों का साया पलकों पे आया, पल में हंसाया, पल में रुलाया, फिर भी ये कैसी कमी है. आहा ಸೆಮಿಫೈನಲ್ ರೌಂಡ್ ಎಂಕ್ಲೆಗ್ ಸರ್ ಗ್ರೂಪ್ ದೊಟ್ಟಿಗೆ ಓಲ್ಡ್ ಏಜ್ ಹೋಮ್ ದ ಥೀಮ್ ಪಾಡ್ದು ಮಲ್ಪುಗ ಅಂತ ಬಂದಿದ್ದೇರು. ಅಂಚೆನೆ ಅವ್ರು ಮತ್ತು ಪ್ಲ್ಯಾನ್ ಮತ್ತು ಪಾಡ್ದು ಕೊಡ್ತಿದ್ದೇರು. ಲೈಕ್ ಡೇಟ್ ಫ್ಯಾಮಿಲಿ ರೌಂಡ್ ಬೊಕ್ಕ ನಮ್ಮ ಥೀಮ್ ರೌಂಡ್ ಎಂಕ್ ರಡ್ ಪರ್ಫಾರ್ಮೆನ್ಸ್ಗಳ ಕರ್ನಲ್ ಸರ್ ತೆಡಿಲ್ ಪರ್ಫಾರ್ಮೆನ್ಸ್ ಬಂದಿತ್ತೇರು ಬೊಕ್ಕ ಮಾತ ಜಡ್ಜಸ್ ನಾವು ಎಡ್ಡೆ ಕಮೆಂಟ್ಸ್ ಕೊಡ್ದಿತ್ತೇರು. ಅಂಚೆ ಅದು ಈ ಗ್ರೂಪ್ ರೌಂಡ್ಲ ಎಂಕ್ ಡೆಫಿನೆಟ್ಲಿ ಅದು ತೆಡಿಲ್ ಪರ್ಫಾರ್ಮೆನ್ಸ್ ತಿಕ್ಕೋಡೆ ಪಂದು ಎಂಕಲ್ ಮಸ್ತ್ ಆಸೆ ಇದು ಟ್ರೈ ಮಲ್ತಿದ್ದಿತ್ತು. ಈಗ ತಕ್ಕ ಪ್ರಾಕ್ಟೀಸ್ಲ ಎನ್ನ ಗ್ರೂಪ್ ದಕ್ಕಲು ಮಸ್ತ್ ಎಂಕ್ ಹೆಲ್ಪ್ ಮಲ್ದಿತ್ತೇರು ಪ್ರಾಕ್ಟೀಸ್ ಮಲ್ಪನಾಗಲ್ಲ ಮಾತೆಲ್ಲ ಬರೋಂದಿತ್ತೇರು ಟೈಮ್ ಸರಿಯಾದ. ಬಟ್ ಸೆಮಿಫೈನಲ್ ರೌಂಡ್ ನೀ ಪರ್ಫಾರ್ಮೆನ್ಸ್ ಆಂಡ್ ಎಡ್ಡೆ ಕಮೆಂಟ್ಸ್ಲ ತಿಕ್ಕೊಂಡು ಯಾನ್ ವೆಯ್ಟ್ ಮಲ್ತೊಂದುಲ್ಲೆ ನನ್ನಲ್ಲ ಕರ್ನಲ್ ಸರ್ ಪನ್ಪೇರು ಬಟ್ ಕರ್ನಲ್ ಸರ್ನ ತೆಡಿಲ್ ತಿಕ್ಕಿನೇ ಇದ್ದಿ ಅವು ಮಾತ್ರ ಒಂಜಿ ಮಸ್ತ್ ಬೇಜಾರಾಂಡ್ ಎಂಕ್ ಮಾತ್ರ ಇಟ್ ಪಂಡ ಲೈಕ್ ಯಾನು ಕಂಟಿನ್ಯೂಸ್ 3 times ಆ್ಯಂಡ್ ತೆಡಿಲ್ ಪರ್ಫಾರ್ಮೆನ್ಸ್ ಕರ್ನಲ್ ಸರ್ದು ತಿಕ್ಕೋಡೆ ಅಂದು ಎಕ್ಸ್ಪೆಕ್ಟ್ ಪಂಡ ತಿಕ್ಕೋಡೆ ಅಂದು ಎಫರ್ಟ್ ಪಾಡ್ದು ಪ್ರಾಕ್ಟೀಸ್ ಮಲ್ತೊಂದಿತ್ತೆ. ಬಟ್ ಮಲ್ಲೇಜಿ ನೆಕ್ಸ್ಟ್ ಪರ್ಫಾರ್ಮ್ ಮಲ್ಪನಾಗ ನೆಕ್ಸ್ಟ್ ಆ್ಯಕ್ಟ್ ಮಲ್ಪನಾಗ ನನ್ನೆಲ್ಲ ಒಂಜಿ ಐದಲ ಪೋಯ್ಸತಿ ಪಾಡ್ದಿನೆಲ್ಲ ಜಾಸ್ತಿ ಎಫರ್ಟ್ ಪಾಡ್ದು ಟ್ರೈ ಮಲ್ಪೊಡು ಬಂದ್ಪಿನ ಲೆಸನ್ ಎಂಕ್ ತಿಕ್ಕಂಡು. ಓದಿನಲ್ಲಿ ಮುಂದು ನೃತ್ಯದಲ್ಲೂ ಮುಂದು. BSc ಗೋಲ್ಡ್ ಮೆಡಲಿಸ್ಟ್ ಅಂದು DMD ಫೈನಲಿಸ್ಟ್ ಇಂದು. भीगी भीगी सी है रातें, भीगी भीगी यादें, भीगी भीगी बातें, भीगी भीगी आंखों में कैसी नमी है. पता है उनको कैंसर हुआ है, वो बस कुछ ही दिन का मेहमान है. बूढ़े माँ बाप हमारे आश्रम में आके दम तोड़ देते हैं, अपनों को देखने के लिए तरसते हैं. कृपया अपने माँ बाप पर ये जुल्म ना करें, उनकी सेवा करके अच्छा नागरिक कहलाए. ಒಂಜಿ ದಿನ ಡ್ಯಾನ್ಸ್ ಮ್ಯಾಮಿ ಡ್ಯಾನ್ಸ್ ವಿಷಯಡ್ ಅಲ್ಲಿ ಬತ್ತು ಪಂಡಲ್ ಇಂಚ ಡ್ಯಾನ್ಸ್ ಮ್ಯಾಮಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಒಂದುಂಡು ಐ ಥಿಂಕ್ ಪಾರ್ಟಿಸಿಪೇಟ್ ಮಲ್ಪಡೊಂದು.
ಸೊ ಏನು ಇಜ್ಜಿ ಪೋಲಾಯಿ ಏನು ಮಲ್ಪಲ ಪಂಡೆ ಅಲೆಗೆ ಪಂಡ ದುಂಬುಡು ದಿಂಚೆಲ್ಲ ಡ್ಯಾನ್ಸ್ಡ್ ಇಂಟ್ರೆಸ್ಟ್ ಇತ್ತಂಡು ಅಂಚ ಐಟ್ ಮಸ್ತ್ ರೌಂಡ್ಸ್ ಆಲ್ ಎಡ್ಡೆ ರೀತಿಡ್ ಪರ್ಫಾರ್ಮ್ ಮಲ್ತಲ್ಲ ಇವನ್ ಆಲ್ ಫಸ್ಟ್ ದಿಂಚಲ ಆಲ್ ಎಡ್ಡೆ ಐಕೋಸ್ಕರ ಮಸ್ತ್ ಭಂಗ ಒಯ್ದಲ್ಲ ಇವನ್ ಜಾಬ್ ಪೋಡು ಜಾಬ್ ಹಿಡ್ದು ಬಕ್ಕ ಇಲ್ಲಡ್ ಬರ್ತದೆ ಬಾಲ್ಯದಲ್ಲಿ ಒಪ್ಕೊಂಡು ಅಂಚ ಬಾಲ್ಯ ನೆಂತುದು ಬಕ್ಕಲ ಆಲ್ ಇವನ್ ಪರ್ಫಾರ್ಮ್ ಎಡ್ಡೆ ಮಲ್ತದಲ್ಲ. ಡೈರಿ ಈ ಡೈರಿ ಡ್ಯಾನ್ ಒಂದೇಂಗೆ ಮಸ್ತ್ ಇಷ್ಟ ದಯಪಂಡ ಎನ್ನ ಲೈಫ್ ಡಾತಿನ ಮಾತೆ ಇಂಪಾರ್ಟೆಂಟ್ ವಿಷಯ ಎಕ್ಸ್ಪೀರಿಯನ್ಸ್ ಮಾತೆ ಈ ಡೈರಿಡ್ ಬರೆದಿಪ್ಪಿನ ಅಭ್ಯಾಸ ಎಂಕೊಂಡು ಈ ಡೈರಿಡ್ ಹೊಸ ಚಾಪ್ಟರ್ ಬರೆಪಿನಂಚಿನ ಅವಕಾಶ ಎಂಕ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಕೊಡ್ತುಂಡು. ಯಾನ್ ಮಾತ ಎನ್ನ ಜರ್ನಿ ಎಂಚಾತು ನಂದು ಈ ಡೈರಿಡ್ ಬರೆದಿದ್ದೆ. ದಿಸ್ ಈಸ್ ಅ ಟ್ರೆಜರ್ ಫಾರ್ ಮೀ. Tajum targada tajum tagargada tajum takitata tagadin nakadin tagadin nakadam ta din takadin takadam tagadin ಹೇ ಮೋಹಿನಿ, ನಿನ್ನನ್ನು ಭರಿಸಲು ನಾನು ಏನು ಮಾಡಲು ಸಿದ್ಧ. ಫೈನಲ್ ಡಾಲ್ ಎಡ್ಡೆ ರೀತಿಡ್ ಪರ್ಫಾರ್ಮ್ ಮಾಡ್ತದೆ. ಫೈನಲ್ ವಿನ್ ಆಡು ಬಂದು ಅಲ್ಲಿಗೆ ಆಲ್ ದಿ ಬೆಸ್ಟ್ ಮಮತಾ. ಒವ್ವೇ ವಿಷಯ ಎಡ್ಡೆ ಅವನ್ ಪೋನಾಗ ಜನಕ್ಕನ ಎಕ್ಸ್ಪೆಕ್ಟೇಷನ್ ಅಂಚೆನೆ ಹೈ ಅವನ್ ಪೋಪುಂಗೆ ಅಂಚೆನೆ ದಿಯೆ ಡಾನ್ಸ್ ಮಮ್ಮಿ ಡಾನ್ಸ್ದ ಜರ್ನಿ ಡ್ಯಾನ್ ಒಂದೊಂದೇ ಲೆವೆಲ್ ಕ್ರಾಸ್ ಮಲ್ತೊಂದು ಜಡ್ಜಸ್ನ ಎಡ್ಡೆ ಕಮೆಂಟ್ಸ್ ಇತ್ತೊಂದು ಇತ್ತೆ ಫೈನಲ್ ಮುಟ್ಟ ರೀಚ್ ಆತೆ. ಸೊ ಆಬ್ವಿಯಸ್ಲಿ ಮಾತೆರ್ನ ಎಕ್ಸ್ಪೆಕ್ಟೇಷನ್ ಇತ್ತೆ ಹೈ ಆದುಂಡು. ಮಾತೆರ್ನ ಕಲೀಗ್ಸ್ ಆವಡು ಎನ್ನ ಸ್ಟೂಡೆಂಟ್ಸ್ ಆವಡು ಎನ್ನ ಫ್ಯಾಮಿಲಿ ಆವಡು ಎನ್ನ ಮಾತ ವೆಲ್ ವಿಷರ್ಸ್ ಇತ್ತೆ ಎನ್ನ ಮಿತ್ತ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀತೇರು. ಅಕ್ಲ ಮಾತ ಎಕ್ಸ್ಪೆಕ್ಟೇಷನ್ ಫುಲ್ಫಿಲ್ ಮಲ್ಪರೆಗೋಸ್ಕರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಪತ್ತೊಂದು ಫೈನಲ್ ಸ್ಟೇಜಿಗೆ ಬರೋಂದುಲ್ಲೆ ನಿಖಲ್ನ ಮಾತ ಸಪೋರ್ಟು ಇದ ಮುಟ್ಟಲ ಇತ್ತಂದ್ರೆ ನನಗ್ಲ ಉಪ್ಪಾಡು ಪಂದಕ್ಕೆ ಏನೊಂದುಲ್ಲೆ. Hi, I am one of the best friend of Mamata. Mamatana ಬಗ್ಗೆ ಪನೋಡಂಡ ಶಿ ಈಸ್ ವೆರಿ ಹಾರ್ಡ್ ವರ್ಕರ್. ಅಲ್ಲಿ MSc ಸ್ಟೂಡೆಂಟ್ ಅದು ಪುನಗಲ ಅಂಚೆನೆ ಇವನ್ MSc ಡಾಡ್ ಗೋಲ್ಡ್ ಮೆಡಲಿಸ್ಟ್ ಅವನ ಪನರೆಂಕ್ ಮಸ್ತ್ ಹೆಮ್ಮೆ ಅವೊಂದುಂಡು. ಅಲ್ಲಿ ಓವು ಕೆಲಸ ಕೊರಂಡಲ್ಲ ಆ್ಯಸ್ ಯೂಶ್ವಲ್ ಇನ್ ಕಾಲೇಜ್ಡು ವರ್ಕ್ ಮನ್ಪೋಲಾಡ ಅಂಡಲ್ಲ ಅಲ್ಲಿಗೆ ಫ್ಯಾಮಿಲಿ ಅವೊಟ್ಟಿಗೆ ಎಲ್ಲಿಯ ಬಾಲೆ ಉಂಡು ಅವನ್ ಮ್ಯಾನೇಜ್ ಮಾಡ್ತದ ಇಮೇಟ್ ಡಾನ್ಸ್ ಪ್ರೋಗ್ರಾಮ್ ಮಲ್ತೊಂದು ಪೂರಲ್ಲ ನೀಟಾದ ಮ್ಯಾನೇಜ್ ಮನ್ಪಲ್ಲ ಓಲ್ಲ ದಾಲ ಅಲ್ಲೇಡ್ದ ಹತ್ರ ಪ್ರಾಬ್ಲಮ್ ಆವೊಂದಿಲ್ಲಕ. ಸೊ ಶಿ ಈಸ್ ಹಾರ್ಡ್ ವರ್ಕಿಂಗ್ ದೆನ್ ಶಿ ಕ್ಯಾನ್ ಮ್ಯಾನೇಜ್ ಎವ್ರಿಥಿಂಗ್ ವೆರಿ ಸ್ಮೂತ್ಲಿ. ಕಾಲೇಜ್ ವರ್ಕ್ ಇಲ್ಲದ ಫ್ಯಾಮಿಲಿ ಬಾಲ್ಯದ ಕೆಲಸ ಪೂರ ಆಯ್ತು ಒಟ್ಟಿಗೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಡ್ ಪ್ರತಿ ಒಂಜಿ ಸ್ಟೇಜ್ ಈತ್ ರೌಂಡ್ಸ್ ಆ್ಯಂಡ್ ಪ್ರತಿ ಒಂಜಿ ಸ್ಟೇಜ್ಗಳ ನೆಕ್ಕಲ ಡೆಡಿಕೇಟ್ ಆತಲ್ಲ. ಸೊ ಶಿ ಕ್ಯಾನ್ ವಿನ್ ಇನ್ ಫೈನಲ್. So overall it was the best performance for me. ನಮ್ಮ ಟಿವಿಗೆ ಎನ್ನ ಮಾತ ಫ್ಯಾಮಿಲಿಗೆ ಪಪ್ಪ ಅಮ್ಮ ಮಾಮಿ ಹಸ್ಬೆಂಡ್ ಬೊಕ ನಮ್ಮ ಕಲೀಗ್ಸ್ಲ ಎನ್ನ ಮಸ್ತ್ ಸಪೋರ್ಟ್ ಮಲ್ಪೇರೆ ಕೇಪಲ ಕಲೀಗ್ಸ್ಗೆ ಬೊಕ ಎನ್ನ ಮಾತ ವೆಲ್ ವಿಷರ್ಸ್ಗೆ ಎನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ. ಕಾರ್ನಲ್ ಸರ್ನ ರಡ್ಡು ತೆಡಿಲ್ ಬೈದುಂಡು
ಮೂಜಿನ ತೆಡಿಲು ಬರೋಡೆ. ಆಲ್ ದಿ ಬೆಸ್ಟ್ ಅಮ್ಮಿ. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್ ಯುಪಿಎಸ್ ಅಂಡ್ ಸ್ಟೆಬಿಲೈಸರ್ಸ್, ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡೌ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಎಆರ್ಎಂಸಿ ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, ಎಕೆ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಜೆಪಿ ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್, ವೆಸ್ಟರ್ನ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ ಎಫ್ಎಂ.